ದೇವಸ್ಥಾನ ಬೇಗ ಬರ್ತಾರ ಚಾಪಾತಿ ಮೈಂಡ್ ಮತ್ತೆ ಫ್ರೆಶ್ ಇದಕ್ಕೆ ಬನ್ನಿ ಕಂಡನಿ ಬಡಿದಿನ ಸಂಬಂಧ ಪಂಡ ಕರೆಕ್ಟ್ ಪಂಡರಿ ಕಂಡನೆನ ತಿಲಿಕೆ ನಲಿಕೆ ಚೀಪೆ ಕೈಪೆ ಐತೊಟ್ಟಿಗೆ ಕಂಡನೆನ ಸೇವೆ ಮಲ್ಪೆರ ತಿಕ್ಕುನ ಭಾಗ್ಯ ಉಂಡತಿ ಅವು ಬೊಡೆಜಾಯಿ ನಲಿಗೆ ಜನ್ಮ ಸಾರ್ಥಕ ಆಪುದು ಅವು ಅಂದ ಸರೋಜ ಸರ್ ನಮ್ಮ ಕಾಲೇಜ್ ಸಿಕ್ತು ಕಾಡೋರ್ ಬಂಕ್ ಬಂದು ಮುಯ್ಗೋಯ್ಯ ಅಟೆಂಡೆನ್ಸ್ ಮಸ್ತ್ ಶಾರ್ಟೇಜ್ ಉಂಟು ಕಾಲೇಜ್ ಬಲ್ಲ ನಾಲ ಆಪುಜಿ ಮಾರ ಒಂದಿನ ಬಂಕ್ ಬಂದು ನಾಲ ಆಪುಜಿ ಬುರ್ಚಿ ಮಾರ ಎನ್ನ ಮಸ್ತ್ ಶಾರ್ಟೇಜ್ ಉಂಟು ಓಕೆ ದೆನ್ ಬೈ ಸರ್ ಬೈ ಬೈ ಹಾಲ ಬಲ್ಲೆ ಅಂದ ಮಗೆ ಜಾಗಿಂಗ್ ಹೋಗ್ತಿ ಮಗಲ್ ಕಾಲೇಜ್ ಬೈ ರೆಡಿ ಅವನು ಓಕೆ ಓಕೆ ಸರಿ ಸರಿ ಗುಡ್ ಮಾರ್ನಿಂಗ್ ಡ್ಯಾಡಿ ಗುಡ್ ಮಾರ್ನಿಂಗ್ ಬಾಬಾ ಡ್ಯಾಡಿ ಇಂಕ್ ಈರ್ ಕೊರ್ಪುನ ಪಾಕೆಟ್ ಮನಿ ಯಾವ್ಜಿ ಡ್ಯಾಡಿ ಇಂಕ್ ದಿನಕ್ಕೆ 1000 ಆಡಲು ಬೋರ್ಡು ವಾಟ್ 1000 ರೂಪೀಸ್ ಉಲ ಮಗ ನಿಕ್ಕ ಕಾಸು ಕೊರ್ಪುನ ಪ್ರಶ್ನೆ ಆಗ್ತದೆ ನಿನ್ನ ಪಾಕೆಟ್ ಕಾಸು ಇತ್ತಿ ಕೂಡಲೇ ಒಂಜಾತು ಫ್ರೆಂಡ್ಸ್ ನಾಕ ನಿನ್ನೊಟ್ಟಿಗೆ ಒಪ್ಪಿರು ಅವೇ ನಿನ್ನ ಪಾಕೆಟ್ ಖಾಲಿ ಅವಡಿಗೆ ವಾ ಮಗಲ ನಿನ್ನ ಗೆನ್ಪುಜೆ ಯು ಆರ್ ಥಿಂಕಿಂಗ್ ರಾಂಗ್ ಡ್ಯಾಡಿ ಪೂರ ಲಂಚ್ ಒಪ್ಪುಜೇರಿ ಅವತ್ತಂದೆ ಕಾಲೇಜ್ ಎಂಕಿ ಮಸ್ತ್ ಖರ್ಚು ಉಂಟು ಗಾಡಿಗೆ ಪೆಟ್ರೋಲು ಅವೊಂದು ಬಂದು ಪೂರೇಕ್ಲ ಕೊಡೋನ ಮಿತ್ತ ಡಿಪೆಂಡ್ ಆರೆ ಐ ಡೋಂಟ್ ಲೈಕ್ ದಟ್ ಡ್ಯಾಡಿ ಗುಡ್ ಮಾರ್ನಿಂಗ್ ಡ್ಯಾಡ್ ಗುಡ್ ಮಾರ್ನಿಂಗ್ ಬಾಬಾ ಡ್ಯಾಡಿ ನಮ್ಮ ಹೀರೋಯಿನ್ ರೆಡಿ ಅಂಡ್ ಸೊ ಪ್ಲೀಸ್ ಡ್ಯಾಡ್ ಯಾನ್ ಪನ್ನ ಡ್ಯಾಡಿ ಯಾನ್ ಫ್ರೆಶ್ ಆದ್ ಬರ್ಪ ಹೋದ್ವಲ್ಲ ರೆಟುನ್ನು ಮಲ್ಲ ಐಸರ್ ರೈ ಡ್ಯಾಡಿ ತುಲೆ ಇಂದ ಮಗ ನಿನ್ನ ATM ಕಾರ್ಡ್
25,000 ನಿನ್ನೆ ಅಕೌಂಟ್ ಪಾಡ್ದೆ ನಿಕ್ಕು ಏಪ ಬೋಡಲ್ಲ ಅಕೌಂಟ್ ಡ್ರಾ ಮಾಡ್ಕೊಳ್ಳಿ. What dad? ATM card for me. I don't like that. Ire not uppunaga enko ATM card la borchi daddy. ಅಂಚ ಹತ್ತು ಮಗ ಈ ಏರ್ನ ಮಗಲು B&S ಬಿಲ್ಡರ್ ಪ್ರೊಪ್ರೈಟರ್ ದೇವರಾಜನ ಮಗಲು ನಿನ್ನ ಕೈಟ್ಟು ಕಾಸು ಏಪಲ ನಲಿತಂದೇ ಉಪ್ಪೋಡು. Iji daddy, sorry. Enkun pura borchi. Ire not ige uppunaga enko podigala iji daddy. Time on daddy poi bega. ಧನು, 1000 ಟೇಬಲ್ ಇದ್ದಿತ್ತೆ. Okay, Dad. Thank you. I will take it later. ಲೆಟ್ಸ್ ಗೋ ಬಾಬಾ. ಕೇಶವ ಮಾಧವ ರುಕ್ಮಿಣಿ ಲೋಲ So